ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 84/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ಈ ಕಣ್ಣರ್ದು ಎಂಚಿನ ಮಾತೆನ್ ತೂವೊಂದುಲ್ಲರೋ ಅವು ಮಾತಲ ಸಮಾಪ್ತಿಯವನ್ನುಂಡು. ಐನೆರ್ದವರ ಇಂದೆ ತೊಟ್ಟಿಗೆ ಬೇಹದ್ದದ ವೈರಾಗ್ಯ ಉಪ್ಪಾಡು. ಬಾಬಾ ನಿಕಲೆಗಾದು ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ತೊಂದುಲ್ಲೇರು. ಪ್ರಶ್ನೆ: ನಿಕಲು ಜೋಕುಲ್ನ ಶಾಂತಿಡು ವಾ ರಹಸ್ಯ ಸಮಾವೇಶವಾದುಂಡು? ಉತ್ತರ: ಏಪ ನಿಕಲು ಶಾಂತಿಡು ಕುಲ್ಲನರೋ ಅಪಗ ಶಾಂತಿ ಧಾಮನು ನೆನಪು ಮಲ್ಪರು. ನಿಕಲೆ ತೇರಿತುಂಡು ಶಾಂತಿ ಪಂಡ ಜೀವನೊಡಿತ್ತಿಲೆಕನೆ ಸೈಪುನಿ. ಮುಲ್ಪ ಬಾಬಾ ನಿಕಲೆಗ್ ಸದ್ಗುರಿನ ರೂಪೊಡು ಶಾಂತಿಡುಪ್ಪುನೆನು ಕಲ್ಪವೇರು. ನಿಕುಲು ಶಾಂತಿಡಿತ್ತದು ತಮ್ಮ ವಿಕರ್ಮನು ಭಸ್ಮ ಮಲ್ತೊನರು. ನಿಕಲೆಗ್ ಜ್ಞಾನ ಉಂಡು, ಇತ್ತೆ ಇಲ್ಲಗ್ ಪೋಡಾಪುನು. ಬೇತೆ ಸತ್ಸಂಗಡು ಶಾಂತಿಡು ಕುಲ್ಲುವೆರು ಆಂಡ ಅಕ್ಲೆಗ್ ಶಾಂತಿಧಾಮದ ಜ್ಞಾನ ಇಜ್ಜಿ. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಆತ್ಮಿಕ ಜೋಕುಲ್ನ ಪ್ರತಿ ಶಿವಬಾಬಾ ತೆರಿಪವೇರು. ಗೀತೆಡು ಕೃಷ್ಣೆ ತೆರಿಪಯ ಪಂದು ಉಂಡು ಆಂಡ ತೆರಿಪೈನವು ಶಿವಬಾಬಾ. ಕೃಷ್ಣಗ್ ಶಿವಬಾಬಾ ಪಂದು ಪಂಡ್ರೆ ಸಾಧ್ಯ ಇಜ್ಜಿ, ಅತಂಡ ಅಪ್ಪ ಪಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಭಾರತವಾಸಿಲೆಗ್ ತೆರಿದುಂಡು ಬಾಬಾ ರಡ್ಡು ಜನ ಉಲ್ಲೇರು, ಲೌಕಿಕ ಬೊಕ್ಕ ಪಾರಲೌಕಿಕ. ಪಾರಲೌಕಿಕ ಅಪ್ಪಗ್ ಪರಮಪಿತ ಪಂದು ಪನೊಡಾಪುಂಡು, ಲೌಕಿಕ ಅಪ್ಪಗ್ ಪರಮಪಿತ ಪಂದು ಪನ್ಪುಜೆರು. ನಿಕ್ಲೆಗ್ ಲೌಕಿಕ ಅಪ್ಪ ತೆರಿಪೋಜೆರು, ಪಾರಲೌಕಿಕ ಅಪ್ಪ ಪಾರಲೌಕಿಕ ಜೋಕ್ಲೆಗ್ ತೆರಿಪೋಯೆರು. ಸುರುಕು ನಿಕುಲು ಶಾಂತಿಧಾಮಗ್ ಪೋಪರು. ಐನು ಮುಕ್ತಿಧಾಮ ನಿರ್ವಾಣಧಾಮ ಅತ್ತಂಡ ವಾನಪ್ರಸ್ಥ ಪಂದು ಪನ್ಪೆರು. ಇತ್ತೆ ಬಾಬಾ ತೆರಿಪೋಯೆರು ಜೋಕ್ಲೆ ಇತ್ತೆ ಶಾಂತಿಧಾಮಗ್ ಪೋಡಾಪುಂಡು. ಕೇವಲ ಐನೆ ಶಾಂತಿದ ಶಿಖರ ಪಂದು ಪನೊಡಾಪುಂಡು. ಮುಲ್ಪ ಕುಲ್ದಿಪ್ಪುವೆರು ಸುರುಕು ಶಾಂತಿಡು ಕುಲ್ಲೊಡಾಪುಂಡು. ಒವ್ವೆ ಸತ್ಸಂಗಡು ಸುರುಕು ಶಾಂತಿಡು ಕುಲ್ಲುವೆರು ಪಂಡ ಅಕ್ಲೆಗ್ ಶಾಂತಿಧಾಮದ ಜ್ಞಾನ ಇಜ್ಜಿ. ಜೋಕ್ಲೆಗ್ ಗೊತ್ತುಂಡು ಎಂಕುಲು ಆತ್ಮಲು ಈ ಪರತ್ ಶರೀರನು ಬುಡ್ದು ಇಲ್ಲಗ್ ಪೋಡಾಪುಂಡು. ಒವ್ವೆ ಸಮಯಡು ಶರೀರನು ಬುಡೊಲಿ. ಐನೆರ್ದವರ ಇತ್ತೆ ಬಾಬಾ ಇಂಚಿನ ಓದವೆರೋ ಐನು ಎಡ್ಡೆ ಓದೊಡು. ಆರು ಸುಪ್ರೀಂ ಶಿಕ್ಷಕ ಆದುಲ್ಲೇರು, ಸದ್ಗತಿದಾತ ಗುರು ಆದುಲ್ಲೇರು. ಆರ್ನೊಟ್ಟಿಗೆ ಯೋಗವನ್ನು ದೀವಡಾಪುಂಡು. ಬೇರೆ ಒರಿಯೇ ಮೂಜಿ ಸೇವೆನು ಮಲ್ಪೆರು. ಈ ರೀತಿ ಏರ್ಲ ಸಹ ಮೂಜಿ ಸೇವೆನು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಈ ಒರಿ ಬಾಬಾ ಶಾಂತಿನ ಕಲ್ಪವೇರು. ಜೀವನೊಡುತ್ತಿಲಕನೆ ಸೈಪ್ನೇನು ಶಾಂತಿ ಅತ್ತಂಡ ಸೈಲೆನ್ಸ್ ಪಂದು ಪನೊಡಾಪುಂಡು. ನಿಕ್ಲೆಗ್ ಗೊತ್ತುಂಡು ಎಂಕುಲಿತ್ತ ಶಾಂತಿಧಾಮ ಇಲ್ಲಗ್ ಪೋಡಾಪುಂಡು. ಓಡೆ ಮುಟ್ಟ ಪವಿತ್ರ ಆತ್ಮಲು ಆಪುಜನೋ ಅಡೆ ಮುಟ್ಟಗ್ ಏರ್ಲ ಪಿರ ತಿರುಗುದು ಪಾಯರೆ ಸಾಧ್ಯ ಇಜ್ಜಿ. ಮಾತೆರ್ಲ ಪೋಡು ಐನೆರ್ದವರ ಅಂತ್ಯಡು ಪಾಪ ಕರ್ಮಲೆಗ್ ಶಿಕ್ಷೆಲು ತಿಕ್ಕೊಂಡು ಬೊಕ್ಕ ಪದವಿ ಭ್ರಷ್ಟ ಆದು ಬಿಡ್ಪುಂಡು. ಪೆಟ್ಟುನು ತಿಂದು ಬೊಕ್ಕ ಅಲ್ಪ ಸ್ವಲ್ಪ ರೊಟ್ಟಿನು ತಿನ್ನೋಡಾಪುಂಡು. ದೇಪಂಡ ಮಾಯಗ್ ಸೋಪೇರು. ಬಾಬಾ ಬರ್ಪಣನೆ ಮಾಯದ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ಪೆರೆ ಆಂಡ ಜೋಕ್ಲಟಿಗೆರ್ದು ಬಾಬನ್ ನೆನಪು ಮಲ್ಪುಜೆರು. ಮೂಲಂತೂ ಒರಿ ಬಾಬನೆ ನೆನಪು ಮಲ್ಪೊಡಾಪುಂಡು. ಭಕ್ತಿ ಮಾರ್ಗೊಡ್ಲ ಸಹ ಮಸ್ತ್ ತಿರುಗುವೆರು. ಏರೆಗ್ ತರೆ ಬಗ್ಗವೆರೋ ಅಕ್ಲೆನೆ ತೆರಿಯೊಂದೇರು. ಬಾಬಾ ಬತ್ತದು ತಿರುಗುನೆರ್ದು ಬುಡ್ಪವೇರು. ಜ್ಞಾನೊರ್ದು ದಿನ ಪಂಡ ಸತ್ಯಯುಗ, ತ್ರೇತ ಭಕ್ತಿ ಪಂಡ ರಾತ್ರಿ ದ್ವಾಪರ ಕಲಿಯುಗ. ಇಂದು ಇಡೀ ನಾಟಕದ ಅವಧಿಯಾದುಂಡು. ಅರ್ಧ ಸಮಯ ದಿನ, ಅರ್ಧ ಸಮಯ ರಾತ್ರಿ. ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರ್ನ ದಿನ ಬೊಕ್ಕ ರಾತ್ರಿ ಆದುಂಡು. ಇಂದು ಬೇಹದ್ದದ ಪಾತ್ರ ಆದುಂಡು. ಬೇಹದ್ದದ ಬಾಬಾ ಸಂಗಮಡು ಬರ್ಪೇರು. ಐನೆರ್ದವರ ಶಿವರಾತ್ರಿ ಪಂದು ಪನೊಡಾಪುಂಡು. ಒಯ್ಕ್ ಶಿವರಾತ್ರಿ ಪಂದು ಪನೊಡಾಪುಂಡು ಪನ್ಪುನೇನು ಮನುಷ್ಯರು ತೆರಿಯೊಂದಿಜೆರು. ನಿಕ್ಲ ವಿನಃ ಏರೋರಿಲ ಸಹ ಶಿವರಾತ್ರಿದ ಮಹಿಮೆನು ತೆರಿಯೊಂದಿಜೆರು. ದೇಪಂಡಿಂದು ನಡುತ್ತ ಸಮಯವಾದುಂಡು. ರಾತ್ರಿಲ ಮುಕ್ತಾಯ ಆದು ದಿನ ಶುರುವಾಪುಂಡು. ಇಂದಕ್ಕೆ ಪುರುಷೋತ್ತಮ ಸಂಗಮಯುಗ ಪಂದು ಪನೊಡಾಪುಂಡು. ಇಂದು ಪರತ್ ಪ್ರಪಂಚ ಬೊಕ್ಕ ಹೊಸ ಪ್ರಪಂಚದ ನಡುತ್ತ ಸಮಯವಾದುಂಡು. ಬಾಬಾ ಪುರುಷೋತ್ತಮ ಸಂಗಮ ಯುಗ ಯುಗ ಬರ್ಪೇರು. ಯುಗ ಯುಗೊಟ್ಟು ಬರ್ಪುಜೇರು. ಸತ್ಯಯುಗ ತ್ರೇತದ ಸಂಗಮನು ಸಹ ಸಂಗಮಯುಗ ಬಂದು ಪಣದು ಬಿಡ್ತೇರು. ಆಂಡ ಇಂದು ತಪ್ಪು ಆದುಂಡು ಪಂದು ಬಾಬಾ ತೀರ್ಪೇರು. ಬಾಬಾ ತೀರ್ಪೇರು ಏನನ್ನು ನೆನಪು ಮಲ್ಪುನೇರ್ದವರ ಪಾಪಲು ಬಸ್ ವಿನಾಶ ಆಪುಂಡು. ಇದಕ್ಕೆ ಯೋಗ ಅಗ್ನಿ ಪಂದು ಪನೊಡಾಪುಂಡು. ನಿಕ್ಲು ಮಾತೆರ್ಲ ಬ್ರಾಹ್ಮಣರಾದುಲ್ಲರು ಪವಿತ್ರಯರ ಯೋಗನು ಕಲ್ಪರು. ಆ ಬ್ರಾಹ್ಮಣರ ಕಾಮಚಿತೆ ಮಿತ್ತು ಏರುವೆರು. ಆ ಬ್ರಾಹ್ಮಣರು ಮೊಕ್ಕ ನಿಕುಲು ಬ್ರಾಹ್ಮಣರ ರಾತ್ರಿ ಪಗೇಳ್ದ ವ್ಯತ್ಯಾಸ ಉಂಡು. ಅಕುಲು ಕುಕವಂಶಾವಳಿ ನಿಕುಲು ಮುಖವಂಶಾವಳಿ ಆದುಲ್ಲರು. ಪ್ರತಿಯೊಂಜಿ ಪಾತೆರ ಮಸ್ತ್ ಎಡ್ಡೆ ತೆರಿಯೋನು ಅಂಚಿನ ಆದುಂಡು. ಅಂಚಿನ ತೀರಡ ಏರೆ ಬರಡ ಅಕ್ಲೆಗ್ ತೆರಿಪೋಡಾಪುಂಡು. ಬೇಹದ್ದದ ಬಾಬನ್ ನೆನಪು ಮಲ್ತರಡ ವಿಕರ್ಮಲು ವಿನಾಶ ಆಪುಂಡು. ಬೊಕ್ಕ ಬೇಹದ್ದುದ ಬಾಬನ ಆಸ್ತಿಲ ತಿಕ್ಕುಂಡು ಕೂಡ ಏತೇತು ದೈವಿ ಗುಣಕುಲು ಧಾರಣೆ ಮಲ್ಪರು ಬೊಕ್ಕ ಮಲ್ಪವರು ಆತು ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಬಾಬಾ ಬರ್ಪುಣನೆ ಪತಿತರನ್ನು ಪಾವನ ಮಲ್ಪೆರೆ ಐದವರ ನಿಕುಲ್ಲ ಸಹ ಈ ಸೇವೆ ಮಲ್ಪೊಡಾಪು. ಮಾತರ್ಲ ಪತಿತ ಆದುಲ್ಲೇರು ಗುರುಕುಲು ಏರನ್ಲ ಪಾವನ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಪತಿತ ಪಾವನ ಪನ್ಪುನ ಪುದರ್ ಶಿವಬಾಬನಾದುಂಡು. ಆರು ಮುಲ್ಪನೆ ಬರ್ಪೆರು ಏಪ ನಾಟಕದ ಅನುಸಾರ ಮಾತೆರ್ಲ ಪೂರ್ಣ ಪತಿತ ಆದು ಉಡ್ಪೆರೋ ಅಪಗ ಬಾಬಾ ಬರ್ಪೆರು. ಸುರುಸುರುಕು ಜೋಕ್ಲೆಗ್ ಬಾಬಾ ತಿರಿಪೇರು ಏನೋ ನೆನಪು ಮಲ್ಪುಲೆ ಪತಿತ ಪಾವನೆರು ಪಂದ್ ನಿಕುಲು ಪನೊಂದುಪ್ಪರತ್ತೆ. ಆತ್ಮಿಕ ಬಾಬಾಗ್ ಪತಿತ ಪಾವನೆರೆಂದು ಪನೊಡಾಪುಂಡು. ಹೇ ಭಗವಂತನೇ ಅತ್ತಂಡ ಹೇ ಬಾಬನೇ ಪಂದ್ ಪನ್ಪೆರು. ಆಂಡ ಏರೆಗ್ಲ ಪರಿಚಯ ಇಜ್ಜಿ. ಇತ್ತೆ ನಿಕುಲು ಸಂಗಮವಾಸಿಯಾದುಲ್ಲರು ಪರಿಚಯ ತಿಕ್ಕುದುಂಡು. ಅಕುಲು ನರಕವಾಸಿಲು ನಿಕುಲು ಮಾತ ಹಾ ಒಂಜಿ ವೇಳೆ ಏರಾಂಡಲ ಸೋಲುನು ಅನುಭವಿಸೆರಡ ಒರಣೆ ಬುಡ್ದು ಬಿಡ್ಪೆರು. ಮಲ್ತೊನ್ನಂಚಿನ ಸಂಪಾದನೆ ನಷ್ಟ ಆಪುನು. ಮೂಲ ಪಾತೆರ ಪತಿತೆರ್ದು ಪಾವನಾಪುನ ಆದುಂಡು. ಇಂದು ವಿಕಾರಿ ಪ್ರಪಂಚವಾದುಂಡು. ಅವು ನಿರ್ವಿಕಾರಿ ಪೊಸ ಪ್ರಪಂಚವಾದುಂಡು. ಅಲ್ಪ ದೇವತೆಲು ರಾಜ್ಯ ಮಲ್ಪೆರು. ಇತ್ತೆ ನಿಕುಲು ಜೋಕ್ಲೆಗ್ ತೆರಿದುಂಡು ಸುರುಸುರುಕು ದೇವತೆಲೆ ಮಾತೆರ್ದಲ ಹೆಚ್ಚಿನ ಜನ್ಮನು ದೆತೊನುವೆರು. ಐಟ್ಲ ಏರು ಸುರುಸುರುಕು ಸೂರ್ಯವಂಶಿಯರೋ ಅಕುಲು ಸುರುಕು ಬರ್ಪೆರು. 25 ಪೀಳಿಗೆದ ಆಸ್ತಿನ ಪಡೆಪೆರು. ಪವಿತ್ರತೆ ಸುಖ ಶಾಂತಿ ಏತು ಮಲ್ಲ ಆಸ್ತಿ ಆದುಂಡು. ಸತ್ಯಯುಗಕ್ಕೂ ಪೂರ್ಣ ಸುಖಧಾಮ ಪಂದ್ ಪನೊಡಾಪುಂಡು. ತ್ರೇತಯುಗ ಸೆಮಿ ಸುಖಧಾಮವಾದುಂಡು. ದೇಪಂಡ ರಡ್ಡ್ ಕಲೆಕುಲು ಕಡಿಮೆ ಆದ್ ಬುಡುಪುಂಡು. ಕಲೆಕುಲು ಕಡಿಮೆ ಆಪುನೆರ್ದವರ ಪ್ರಕಾಶತೆ ಕಡಿಮೆ ಆವೊಂದು ಪೋಪುಂಡು. ಚಂದ್ರಮಗಳ ಸಹ ಕಲೆಕುಲು ಕಡಿಮೆ ಆನಗ ಬೊಲ್ಪು ಕಡಿಮೆ ಆದ್ ಬುಡುಪುಂಡು. ಕಡೆಕ್ ಒಂಜಿ ಗೆರೆತ ತೋರಿಯುಂಡು. ಪೂರ್ಣ ಸಮಾಪ್ತಿಯಾದ ಪೋಪುಜಿ. ಅಂಚನೆ ನಿಕಲ್ನವು ಸಹ ಪೂರ್ಣ ಸಮಾಪ್ತಿಯಾದ ಪೂಜಿ. ಇಂದೆಕ್ ಹಿಟ್ಟುಡು ಉಪ್ಪುದಾತು ಪಂದ್ ಪನೊಡಾಪುಂಡು. ಬಾಬಾ ಆತ್ಮಲಿಗೆ ತೆರಿಪೇರು ಇಂದು ಆತ್ಮದ ಬೊಕ್ಕ ಪರಮಾತ್ಮನ ಮೇಳವಾದುಂಡು. ಬುದ್ಧಿರ್ದು ಕೆಲಸ ದೆತೊನಡಾಪುಂಡು. ಪರಮಾತ್ಮೆ ಏಪ ಬರ್ಪೆರು ಏಪ ಮಸ್ತ್ ಆತ್ಮಲು ಮನುಷ್ಯರನ ಸಂಖ್ಯೆ ಹೆಚ್ಚಾಪುಂಡು ಅಪಗ ಪರಮಾತ್ಮೆ ಮೇಳಡು ಬರ್ಪೆರು. ಆತ್ಮಲು ಬೊಕ್ಕ ಪರಮಾತ್ಮನ ಮೇಳ ದಯಗಾಪುಂಡು. ಆ ಮೇಳ ಅಂತೂ ಮೈಲಿಗೆ ಆರೆಗಾದು ಈ ಸಮಯಡು ನಿಕುಲು ಪೂ ತೋಟದ ಮಾಲೀಕನ ಮೂಲಕ ಮುಳ್ಳುರ್ದು ಪೂವಾದುಪ್ಪರು. ಎಂಚಾಪರು ನೆನಪುದ ಬಲೊರ್ದು ಬಾಬಾಗ ಸರ್ವಶಕ್ತಿವಂತ ಪಂದ್ ಪನೊಡಾಪುಂಡು. ಎಂಚ ಬಾಬಾ ಸರ್ವಶಕ್ತಿವಂತ ಆದಲ್ಲರ ಅಂಚನೆ ರಾವಣೆಲ ಸಹ ಕಡಿಮೆ ಶಕ್ತಿವಂತ ಅತ್ತು. ಮಾಯೆ ಮಸ್ತ್ ಶಕ್ತಿಶಾಲಿ ಅಪಾಯಕಾರಿಯಾದುಲ್ಲೆ ಪಂದು ಸ್ವಯಂ ಬಾಬಾ ಪನ್ಪೆರು. ಬಾಬಾ ಎಂಕುಲು ಇರೆನ್ ನೆನಪು ಮಲ್ಪನೆ ಮಾಯೆ ಎಂಕಲ್ನ ನೆನಪುನು ಮರಪದ ಬುಡ್ಕೊಂಡು ಪಂದು ಪನ್ಪೆರು. ಆಯ್ನದವರ ಪರಸ್ಪರ ಶತ್ರು ಆದುಂಡತೆ. ಬಾಬಾ ಬತ್ತದ ಮಾಯದ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ಪದ ಬುಡ್ಪೆರು. ದೇವತೆಲು ಬೊಕ್ಕ ಅಸುರೇರು ಯುದ್ಧನು ಪಂಡ ಲಡಾಯಿನು ತೊಜ್ಪವೆರು. ಪಂಡ ಈ ರೀತಿ ಎತ್ತು ಲಡಾಯಿ ಅಂತೂ ಇಂದು ಆದುಂಡು. ನಿಕುಲು ಬಾಬನ ನೆನಪು ಮಲ್ಪುನೆರ್ದವರ ದೇವತೆಲಾಪರು. ಮಾಯೆ ನೆನಪುಡು ವಿಘ್ನನು ಪಾಡುಂಡು. ವಿದ್ಯಾಭ್ಯಾಸಡು ವಿಘ್ನನು ಪಾಡುಜ್ಜಿ. ನೆನಪುಡೆ ವಿಘ್ನನು ಪಾಡುಂಡು. ಪದೇ ಪದೇ ಮಾಯೆ ಮರಪೌಂಡು. ದೇಹಾಭಿಮಾನ ಆಪುನೆರ್ದವರ ಮಾಯೆ ಪೆಟ್ಟು ಬುಡುಂಡು. ಏರು ಕಾಮಿ ಆದುಪ್ಪೆರು ಅಕಲೆಗಾದು ಮಸ್ತ್ ಕಠಿಣ ಶಬ್ದನು ಪನೊಡಾಪುಂಡು. ಇಂದು ರಾವಣ ರಾಜ್ಯವಾದುಂಡು. ಮುಲ್ಪಲ ರಾವ ಪಾವನಾದು ಪಾವನಾಲೆ ಪಂದು ತಿರುಪೋಡಾಪುಂಡು. ಅಂಡ ಆಪುನನೆ ಇಜ್ಜಿ. ಬಾಬಾ ತೀರಿಪೇರು ಜೋಕ್ಲೆ ವಿಕಾರಡು ಪೋಡ್ಚಿ ಮೋನೆ ಕಪ್ಪು ಮಲ್ತೊನೊಚ್ಚಿ ಆಂಡಲ ಸಹ ಬಾಬಾ ಮಾಯ ಸೋಲ್ಪದ ಬುಡ್ಲು ಪಂಡ ಮೋನೆ ಕಪ್ಪು ಮಲ್ತೊಂಡು ಪಂದು ಬರಪೇರು. ಶ್ಯಾಮ ಬೊಕ್ಕ ಪೊರ್ಲು ಸುಂದರ ಅತ್ತೆ. ವಿಕಾರುಳು ಕಪ್ಪಾದುಲ ಬೊಕ್ಕ ನಿರ್ವಿಕಾರುಲು ಪೊರ್ಲಾದುಲು ಪೋರು. ಶ್ಯಾಮ ಸುಂದರ ಅರ್ಥನು ನಿಕುಲು ವಿನಃ ಪ್ರಪಂಚಡು ಏರ್ಲ ತೆರಿದಿಜರು. ಕೃಷ್ಣಗ್ಲು ಶ್ಯಾಮ ಸುಂದರ ಪಂದು ಪನ್ಪೆರು. ಬಾಬಾ ಅಕ್ಲನೆ ಪುದರ್ದ ಅರ್ಥನು ತೆರಿಪೇರು. ಕೃಷ್ಣನ ಸ್ವರ್ಗದ ಸುರುತ ರಾಜಕುಮಾರ ಆದುಲ್ಲೆ. ಸೌಂದರ್ಯಡು ವರ್ಧ ನಂಬರ್ 1 ಕೃಷ್ಣನೇ ಪಾಸ್ ಆಪೆ. ಐದು ಬೊಕ್ಕ ಪುನರ್ಜನ್ಮನು ದೆತೊಂದು ಜತೊಂಜಿ ಜತೊಂದು ಕಪ್ಪಾದು ಉಡ್ಪೇರು. ಆಯ್ನೆರ್ದವರನೆ ಶ್ಯಾಮ ಸುಂದರ ಪಂದ್ ಪುದರ್ ದೀವಡಾಪುಂಡು. ಇಂದೆತ ಅರ್ಥನ್ಲ ಸಹ ಬಾಬಾ ತೆರಿಪೇರು. ಶಿವಬಾಬಾ ಸದಾ ಪೊರ್ಲಾದುಲ್ಲೇರು ಪಂಡ ಸುಂದರ ಆದುಲ್ಲೇರು. ಆರು ಬತ್ತದ ನಿಕುಲು ಜೋಕ್ಲೆನು ಸುಂದರ ಆದ್ ಮಲ್ಪೇರು. ಪತಿತೇರು ಕಪ್ಪು ಪಾವನೆರು ಸುಂದರ ಆದುಲ್ಲೇರು. ಸ್ವಾಭಾವಿಕ ಸೌಂದರ್ಯ ಉಪ್ಪುಂಡು. ನಿಕುಲು ಜೋಕುಲು ಸ್ವರ್ಗದ ಮಾಲೀಕಾಯರ ಬೈದರು. ಐನೆರ್ದವರ ಗಾಯನಲ ಉಂಡು ಶಿವ ಭಗವನ್ ವಾಚ. ಮಾತೆಯರು ಸ್ವರ್ಗದ ಬಾಕಿಲ್ನ ದೆಪ್ಪೇರು. ಐನೆರ್ದವರ ಒಂದೇ ಮಾತರಂ ಪಂದ್ ಪನ್ಪೇರು. ಒಂದೇ ಮಾತರಂ ಪಂದ್ ಪನ್ಪೇರು ಅಂದಿತ್ತಂಡ ಪಿತಲ ಸಹ ಉಲ್ಲೇರು ಪನ್ಪುನ ಅರ್ಥ. ಬಾಬಾ ಮಾತೆಯರ್ನ ಮಹಿಮೆನು ಜಾಸ್ತಿ ಮಲ್ಪೇರು. ಸುರುಕು ಲಕ್ಷ್ಮೀ ನಾರಾಯಣ ಐದು ಬೊಕ್ಕ ಸುರುಕು ಲಕ್ಷ್ಮಿ ಐದು ಬೊಕ್ಕ ನಾರಾಯಣ. ಆಂಡ ಮುಲ್ಪ ಸುರುಕು ಮಿಸ್ಟರ್ ಐದು ಬೊಕ್ಕ ಮಿಸ್. ನಾಟಕದ ರಹಸ್ಯನೆ ಈ ರೀತಿ ಮಲ್ತದುಂಡು. ರಚಯಿತ ಬಾಬಾ ಸುರುಕು ತಮ್ಮ ಪರಿಚಯನ ಕೊರ್ಪೇರು. ಒರಿ ಹದ್ದುದ ಲೌಕಿಕ ಬಾಬಾ ಆದುಲ್ಲೇರು, ನಾನೊರಿ ಬೇಹದ್ದುದ ಲೌಕಿಕ ಪಾರಲೌಕಿಕ ಬಾಬಾ ಆದುಲ್ಲೇರು. ಬೇಹದ್ದದ ಬಾಬನ್ ನೆನಪು ಮಲ್ಪಿರ್ದೆ ಪಂಡ ಅರೆದ ಅಪರಿಮಿತವಾಯಿನ ಸುಖ ತಿಕ್ಕುನು. ಲೌಕಿಕ ಆಸ್ತಿ ತಿಕ್ಕೊಂದಿತ್ತುಂಡಲ ಸಹ ಬೇಹದ್ದದ ಬಾಬನ್ ನೆನಪು ಮಲ್ಪಿರು. ಓ ಬಾಬನೇ, ಈರು ಬತ್ತರಡ ಬೊಕ್ಕ ಬಾತ ಸಂಗೊನು ಬುರ್ದು ತಮ್ಮ ಊರಿಯನ ಸಂಗೊನೆ ಸೇರುವ. ಇಂದೆನ್ ಏರು ಪಂಡೇರು? ಆತ್ಮ. ಆತ್ಮನೇ ಕರ್ಮೇಂದ್ರದ ಮೂಲಕ ಪಾತ್ರನ ಅಭಿನಯ ಮಲ್ಪುನು. ಪ್ರತಿಯೊಂಜಿ ಆತ್ಮ ಎಂಚೆಂಚಿನ ಕರ್ಮನು ಮಲ್ಪುನು ಅಂಚಂಚಿನ ಜನ್ಮನು ಪಡೆಪುನು. ಸಾಹುಕಾರರು ಬಡವರು ಆಪೇರು. ಅಂಚಿನ ವಿಕರ್ಮ ಉಂದತ್ತೆ. ಈ ಲಕ್ಷ್ಮೀನಾರಾಯಣರು ವಿಶ್ವದ ಮಾಲೀಕರು ಮಕ್ಕಳು ಎಂಚಿನ ಮಲ್ತೇರು ಪನ್ಪುನೇನು ನಿಕುಲು ತೆರಿಯೊಂದರು ಬೊಕ್ಕ ನಿಕುಲೇ ತೆರಿಪೇರೆ ಸಾಧ್ಯ. ಜೋಕುಲೆ ಈ ಕಣ್ಣರ್ದು ಎಂಚಿನ ಮಾತ ತೂವೊಂದುಲ್ಲರೋ ಐತೊಟ್ಟಿಗೆ ವೈರಾಗ್ಯೊಪ್ಪಾಡು. ಇಂದು ಇಂದು ಮಾತಲ ಸಮಾಪ್ತಿ ಆಪುಂಡು ಪಂದ್ ಬಾಬಾ ತೆರಿಪೇರು. ಎಂಚ ಪೊಸ ಇಲ್ಲು ನಿರ್ಮಾಣ ಮಲ್ಪೇರು ಪಂಡ ಪರತದೊಟ್ಟಿಗೆ ವೈರಾಗ್ಯ ಆದ್ ಬಿಡ್ಪುಂಡು. ಅಂಚನೆ ಜೋಕುಲು ಬಾಬಾ ಪೊಸ ಇಲ್ಲುನು ತಯಾರು ಮಲ್ಪೇರು. ಎಂಕುಲು ಐಟ್ ಪೋಪ ಪಂದ್ ಪನ್ಪೇರು. ಈ ಪರತ್ ಇಲ್ಲಂತೂ ಬುಡ್ದು ಪೋಪುಂಡು. ಇದು ಬೇಹದ್ದುದ ಪಾತೆರ ಆದುಂಡು. ಜೋಕುಲೆಗ್ಲ ಗೊತ್ತುಂಡು ಬಾಬಾ ಸ್ವರ್ಗದ ಸ್ಥಾಪನೆಯನ್ನು ಮಲ್ಪೆರೆ ಬೈದಿರು. ಇಂದು ಪರತ್ ಚೀಚಿ ಪ್ರಪಂಚವಾದುಂಡು. ಜೋಕುಲಿತ್ತೆ ತ್ರಿಮೂರ್ತಿ ಶಿವನ ಎದುರುಡು ಕುಲ್ದಿರು. ನಿಕುಲು ವಿಜಯನು ಪಡೆಪರು. ವಾಸ್ತವಡು ನಿಕುಲ್ನ ಈ ತ್ರಿಮೂರ್ತಿ ಚಿತ್ರ ಖಚಿತವಾದುಂಡು. ನಿಕುಲು ಬ್ರಾಹ್ಮಣರ್ನ ಈ ಕುಲ ಮಾತೆರ್ದಲ ಶ್ರೇಷ್ಠವಾದುಂಡು, ಸಿಕೆಯಾದುಂಡು. ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ಈ ಕವಚನು ನಿಕುಲು ಬ್ರಾಹ್ಮಣರೇ ತೆರಿಯೊಂದರು. ಶಿವಬಾಬಾ ಎಂಕ್ಲೆಗ್ ದೇವಿ ದೇವತೆಯಾದ ಮಲ್ಪೆರೆ ಬ್ರಹ್ಮನ ಮೂಲಕ ಓದವೇರು. ವಿನಾಶ ಅಂತ ಅವಶ್ಯವಾದಾಯರುಂಡು. ಪ್ರಪಂಚ ತಮೋ ಪ್ರಧಾನ ಆಪುನ ಕಾರಣ ಪ್ರಾಕೃತಿಕ ವಿಕೋಪಲು ಸಹ ಸಹಯೋಗ ಕೊರ್ಪುಂಡು. ಬುದ್ಧಿರ್ದು ಏತೊಂಜಿ ಸಂಶೋಧನೆ ಮಲ್ತೊಂದುಪ್ಪೇರು. ವಾಸ್ತವಡು ಬಂಜಿರ್ದಂತೂ ಒಣಕೆ ಪಂಡ ಅಣ್ವಸ್ತ್ರ ಪಿದೈ ಬೈಜಿ ಬೈದಿನಿ ಈ ವಿಜ್ಞಾನದ ಪ್ರಗತಿರ್ದು ಇಡೀ ಕುಲನೆ ಸಮಾಪ್ತಿ ಮಲ್ಪೇರು. ಜೋಕ್ಲೆಗ್ ತೆರಿಪವಡಾಪುನು ಸರ್ವ ಶ್ರೇಷ್ಠ ಶಿವಬಾಬಾ ಆದಿರ್ಲಿರು. ಪೂಜೆಲ ಸಹ ಊರಿ ಬಾಬಾ ಶಿವಬಾಬಾ ಬೊಕ್ಕ ದೇವತೆನೇ ಮಲ್ಪೋಡು. ಬ್ರಾಹ್ಮಣನ ಪೂಜೆಯರೆ ಸಾಧ್ಯ ಇಜ್ಜಿದೆ ಪಂಡ ನಿಕುಲ್ನ ಆತ್ಮ ಭಲೆ ಪವಿತ್ರ ಆದುಂಡು, ಆಂಡ ಶರೀರ ಪವಿತ್ರ ಆದಿಜ್ಜಿ. ಆಯ್ನೆರ್ದವರ ಪೂಜೆಗೆ ಯೋಗ್ಯರೆ ಸಾಧ್ಯ ಇಜ್ಜಿ. ಮಹಿಮಾ ಯೋಗ್ಯ ಆದುಲ್ಲರು ಕೂಡ ನಿಕುಲು ದೇವತೆ ಪರು ಪಂದ ಆತ್ಮ ಪವಿತ್ರ ಶರೀರಲ ಸಹ ಪವಿತ್ರ ಪೊಸತು ತಿಕ್ಕುನು. ಈ ಸಮಯಡು ನಿಕುಲು ಮಹಿಮಾ ಯೋಗ್ಯ ಆದುಲ್ಲರು. ಒಂದೇ ಮಾತರಂ ಪಂದು ಗಾಯನ ಮಲ್ಪೊಡಾಪುಂಡು. ಐದವರ ಮಾತೆಯರ್ನ ಸೈನ್ಯ ಇಂಚಿನ ಮಲ್ಪುನು. ಮಾತೆಯರೇ ಶ್ರೀಮತದ ಅನುಸಾರ ಜ್ಞಾನನು ಕೊರ್ತೆರು. ಮಾತೆಯರು ಮಾತೆರೆಗ್ಲ ಶ್ರೀಮತದ ಅನುಸಾರ ಜ್ಞಾನನು ಕೊರ್ಪೆರು. ಮಾತೆರೆಗ್ಲ ಜ್ಞಾನಾಮೃತನು ಪರ್ಪವೆರು. ಯಥಾರ್ಥ ರೀತಿಯಲ್ಲಿ ನಿಕುಲೆ ತೆರಿಯೊಂದರು. ಶಾಸ್ತ್ರಡಂತೂ ಮಸ್ತ್ ಕಥೆಗಳು ಬರೆತೆನು. ಕುಳ್ದು ಆ ಕಥೆಗಳೇನು ತೆರಿಪವೆರು. ನಿಕುಲು ಸತ್ಯ ಸತ್ಯ ಪಂದು ಪಣೊಂದುಪ್ಪೇರು. ನಿಕುಲು ಕುಳ್ದು ಇಂದೇನು ತೆರಿಪನಗ ಸತ್ಯ ಸತ್ಯ ಪಂದು ಪನ್ಪೇರು. ಇತ್ತೆಂತು ನಿಕುಲು ಕಥೆನು ಸತ್ಯ ಪಂದು ಪನ್ಪುಜೆರು. ಮನುಷ್ಯರು ಇಂಚಿನ ಕಲ್ಲು ಬುದ್ಧಿ ತಕ್ಲಾದುಲ್ಲೇರು. ಐನೇ ಸತ್ಯ ಸತ್ಯ ಪಂದು ಪಣೊಂದುಪ್ಪೇರು. ಕಲ್ಲು ಬುದ್ಧಿ ಪಾರಸ ಬುದ್ಧಿದ ಗಾಯನಲ ಉಂಡು. ಪಾರಸ ಬುದ್ಧಿ ಪಂಡ ಪಾರಸನಾಥ, ಪಾರಸನಾಥನ ಚಿತ್ರ ಉಂಡು ಪಂದು ನೇಪಾಳೋಡು ಪನ್ಪೇರು. ಪಾರಸಪುರಿನಾಥ ಪಂಡ ಒಡೆಯರು. ಈ ಲಕ್ಷ್ಮೀನಾರಾಯಣ ರಾದುಲ್ಲೇರಾರ್ನ ರಾಜವಂಶ ಉಂಡು. ಇತ್ತೆ ಮೂಲ ಪಾತೆರ ರಚಯಿತ ಬೊಕ್ಕ ರಚನೆದ ರಹಸ್ಯಂ ತೆರಿಪವನಾದುಂಡು. ಇಂದೆಕ್ಕಾದೆ ಋಷಿ ಮುನಿಕುಲ್ಲ ಸಹ ನೇತಿ ನೇತಿ ಪಂದು ಪಣೊಂದು ಪೋತೇರು. ಇತ್ತೆ ನಿಕುಲು ಬಾಬನ ಮೂಲಕ ಮಾತೆಲ್ಲ ತೆರಿಯೊಂದರು. ಪಂಡ ಆಸ್ತಿಕಾದುಲ್ಲರು. ಮಾಯ ರಾವಣೆ ಆಸ್ತಿಕಾದು ಮಲ್ಪೆ ಎಡ್ಡ ವಿಷಯ. ಸಾರಿ, ಮಾಯ ರಾವಣೆ ನಾಸ್ತಿಕಾದು ಮಲ್ಪೆ. ಮಧುರಾತಿ ಮಧುರ ಕಳೆದು ತಿರುಗಿದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಎಂಕುಲು ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣರಾದುಲ್ಲ. ಎಂಕುಲು ನಾವು ಮಾತೆರ್ದಲು ಶ್ರೇಷ್ಠ ಕುಲವಾದುಂಡು ಪಂದು ಸದಾ ಸ್ಮೃತಿ ಉಪ್ಪಾಡು. ಎಂಕುಲು ಪವಿತ್ರ ಆವೊಡು ಬೊಕ್ಕ ಬೇತಕ್ಲೆನ್ ಪವಿತ್ರ ಆದ್ ಮಲ್ಪೊಡು. ಪತಿತ ಪಾವನ ಬಾಬಾಗ್ ಸಹಯೋಗಿ ಆದುಪ್ಪೊಡು. ರಡ್ಡ್ ನೆನಪುಡು ಏಪಲ ಜೋಕ್ಲಟಿಗೆ ಮಲ್ಪೆರೆ ಬಲ್ಲಿ. ದೇಹಾಭಿಮಾನದ ಕಾರಣನೇ ಮಾಯೆ ನೆನಪುಡು ವಿಘ್ನನು ಪಾಡುಂಡು. ಆಯ್ನೆರ್ದವರ ಸುರುಕು ದೇಹಾಭಿಮಾನನು ಬುಡುಡಾಪುಂಡು. ಯೋಗಾಗ್ನಿದ ಮೂಲಕ ಪಾಪ ನಾಶ ಮಲ್ಪೊಡಾಪುಂಡು. ವರದಾನ ಸಾಧನದ ಪ್ರವೃತ್ತಿ ತಂದು ಕಮಲದ ಪೂತ ಸಮಾನ ನ್ಯಾರೆ ಬೊಕ್ಕ ಪ್ಯಾರೆ ಅಪ್ಪುನಂಚಿನ ಬೇಹದ್ದುದ ವೈರಾಗ್ಯ ಭವ. ಸಾಧನ ತಿಕ್ಕಿಂಡ ಐನು ತುಂಬು ಹೃದಯರ್ದು ಉಪಯೋಗ ಮಲ್ಪಲೆ. ಈ ಸಾಧನಲು ಪುನಃ ನಿಕ್ಲೆಗಾದು ಆಂಡ ಸಾಧನೆ ಮರ್ಜಿ ಮಲ್ಪೊಡ್ಚಿ. ಪೂರ್ತಿ ಬ್ಯಾಲೆನ್ಸ್ ಉಪ್ಪಾಡು. ಸಾಧನಲು ಹಾಳತ್ತು. ಸಾಧನಗಳಂತೂ ತಮ್ಮ ಕರ್ಮದ ಯೋಗದ ಫಲವಾದುಂಡು. ಆಂಡ ಸಾಧನದ ಪ್ರವೃತ್ತಿ ತಂದು ಕಮಲ ಪುಷ್ಪ ಸಮಾನ ನ್ಯಾರ ಬೊಕ್ಕ ಬಾಬಾಗ ಪ್ಯಾರಾಲೆ ಉಪಯೋಗ ಮಲ್ತೊಂದು ಐತ ಪ್ರಭಾವಡು ಬರೊಚ್ಚಿ. ಸಾಧನಡು ಬೇಹದ್ದುದ ವೈರಾಗ್ಯ ವೃತ್ತಿ ಮರ್ಜಾಯರ ಬಲ್ಲೆ. ಸುರುಕು ಸ್ವಯಂದು ಇಂದೆನ್ ಇಮರ್ಜಿ ಮಲ್ಪುಲೆ ಐರ್ದ್ ಬೊಕ್ಕ ವಿಶ್ವಡು ವಾಯುಮಂಡಲನು ಪರಡಲೆ. ಓಂ ಸ್ಲೋಗನ್ ಪೇಚಾಟುನು ನಿಕಲ್ನ ಘನತೆಡ್ ಸ್ಥಿತ ಮಲ್ಪುನನೇ ಮಾತೆರ್ದಲ ಎಡ್ಡೆ ಸೇವೆ ಆದುಂಡು. ಅಚ್ಚಾ, ಓಂ ಶಾಂತಿ.